ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಗಿರಿ, ಎಲ್ಲರೂ ನಗ್ತೇರಿ. ನನ್ನ ಹೆಸರು ಅಶ್ವಥ್ ಜಿ ಅಂತ. ಒಳ್ಳೆ ರೀತಿಯಲ್ಲಿ ಬೆಳಿಗ್ಗೆಯಿಂದ ಒಳ್ಳೆ ರೀತಿಯಲ್ಲಿ ಮಳೆ ಬರ್ತಾ ಉಂಟು. ಈಗ ಸಹ ಪಿರಿ ಮಳೆ ಬರ್ತಾ ಉಂಟು. ಯಾನು ಕೋಡೆ ಇರ್ಲು ಒಂಜಿ ಮೂವಿ ತೆಗಿ, ಒಂಜಿ ತಮಿಳ್ ಮೂವಿ, ಒಂಜಿ ಎಲ್ಲಿಯ ಮೂವಿ ಆಡ ಸೂಪರ್ ಮೂವಿ. 2 ಗಂಟೆ 15 ನಿಮಿಷ ಉಂಟು ಆ ಮೂವಿದ ಪುದರೆಂಚ ವಾಲೈ ಹಂಚನೆ ಪನ್ಪುಣ ತೋಜುಂಡು. ವಾಲೈ ಒಂಜಿ ತಮಿಳ್ ಮೂವಿ. ವಾಲೈ ಪಂಡ ತುಳುಟು ಬಾರೆ ಕನ್ನಡ ಬಾಳೆ ಗಿಟ. ಸೂಪರ್ ಸ್ಕ್ರೀನ್ ಪ್ಲೇ, ಒಂಜಿ ರಿಯಲ್ ಲೈಫ್ ಸ್ಟೋರಿ. ಅಟ್ ಕೆಲವು ಸೀನ್ ತೂನ ಲೈಫು ಭಯಂಕರ ಟಚ್ ಹಾಕೊಂಡು ಆ ರೀತಿ ಒಂಜಿ ಮೂವಿ. ಪಕ್ಕ ತೂಲೆ ಮೂವಿ, ಏರ್ಲ ಮಿಸ್ ಮಾಡ್ಪೊಡ್ಜಿ ಮೂವಿ. ಅಂಚನೆ ನಮೀನಿ ಮೂವಿದ ಬಗ್ಗೆ ಪಾತೆರಿಕ ವಾ ಮೂವಿ ಪಂಡ ಕೋಸ್ಟಲ್ ವುಡ್ ತುಳು ಮೂವಿದ ಬಗ್ಗೆ. ನಿಕ್ಲಿಗೆ ತುಳು ಮೂವಿಡು ಹೋ ಇಷ್ಟ ಆಯ್ನ ಮೂವಿ ಪಂಡದು ಕಮೆಂಟ್ ರೀತಿರು ಪಂಡ್ಲೆ. ಎಂಕ್ ಇಷ್ಟ ಆಯ್ನ ಮೂವಿ ಓ ಅಂತ ಪಂಡ ಒಂಜಿ ಬರ್ಸ ಮೂವಿಯನ್ನು ಫುಲ್ ಅದು ತೂತೆ ಎಂಕ್ ಇಷ್ಟ ಆಯ್ನ ಮೂವಿ. ಅಡಿ ಕೆಲವು ಸೀನ ಮಾರ್ಕೆಟಿಂಗ್ ಕಾಮಿಡಿ ಇಜ್ಜ ಸಂತೇಡಿ ಆವು ಸೀನು ಮಲಯಾಳದ ರಿಮೇಕ್ ಅಂತ ತೋಜುಂಡು. ಅಂಚನೆ ಹಿಡಿದುಕ ಮೂವಿ ಚಂಡಿಕೋರಿ, ಲೈಟ್ ಆ್ಯಂಡ್ ಸೌಂಡ್ಸ್ ಹಿಡಿದುಕ ಮೂವಿ ಇಷ್ಟ ಆಯ್ನ ಮೂವಿ ಅಂಡ ತೆಲಿಕೆದ ಬುಳ್ಳಿ, ಏಸ ಚಾಳಿಲೋ ಪೋಳಿಲೋ ಮತ್ತು ಎಂಗೆ ಇಷ್ಟ ಆಯ್ನ ಒಂಜಿ ಮೂವಿ. ತುಳು ಮೂವಿಡು ಕೋಸ್ಟಲ್ ಉಡ್ಡು ಏತು ಟೋಟಲ್ ಅದು ಮೂವಿ ಉಂಡು ಬಂಡ 113 ಮೂವಿ ಉಂಡು ಟೋಟಲ್. ಅದು ಐದು ಜಾಸ್ತಿ ಉಂಡು ಅಂತ ತೋಜುಂಡು. ಏತು ಕರೆಕ್ಟ್ ಗೊತ್ತುಜಿ ಎಂಕು ಗೊತ್ತಿತ್ತಿನಾತ ಏನು ಪನ್ಪುಣೆ. ತುಳು ಮೂವಿಡು ಕೋಸ್ಟಲ್ ಉಡ್ಡು ಫಸ್ಟ್ ಮೂವಿ ಓಪನ್ ಎನ್ನ ತಂಗಡಿ ಪನ್ಪುಣ ಫಸ್ಟ್ ಮೂವಿ ತೋಜುಂಡು. ನಿಕ್ಲೆ ಗೊತ್ತಿತ್ತಿನ ಕಮೆಂಟ್ ರೀತಿರು ಪನ್ಲೆ. ಅಂಚನೆ ನಿಕ್ಲೆ ಓ ತುಳು ಮೂವಿಡು ಇಷ್ಟ ಇತ್ತಿನ ಕಮೆಂಟ್ ರೀತಿರು ಪನ್ಲೆ. ಎಂಕ್ ತುಳು ಮೂವಿಡು ಬೆಸ್ಟ್ ಆ್ಯಕ್ಟರ್ ಪಂಡ ಎಂಕ್ ಪಂಡ ಅರವಿಂದ್ ಬೋಲರ್ ಸೂಪರ್ ಆಯ್ನ ಕಾಮಿಡಿಯರ್. ಇದೊಂಜಿ ಮೂವಿ ಎಡ್ಡೆ ಪೂಜೆ ಆ ಎಡ್ಡೆ ಜನಲ ಐಟ್ ಅರವಿಂದ್ ಬೋಲರ್ನ ಕಾಮಿಡಿ ಇತ್ತಂಡ ಆ ಮೂವಿ ತುಯರ ಚೂರು ಕೊಸಿ ಹಾಪಣೆ. ಇದ ಮೂವಿ ಎಡ್ಡೆಚ್ ಅಂಡ ಅರವಿಂದ್ ಬೋಲರ್ನ ಕಾಮಿಡಿ ಸೀನ್ ಕೂಡ ಎಡ್ಡೋಪಣ ಇಟ್ಟು ಅಂಚಿನ ಮೂವಿಯನ್ನು ತೂತ ಅಂಚಿನ ಎಣ್ಣೆ ಮೆಗ್ಗೆಲ ನನ್ನ ಫ್ರೆಂಡ್ ಒಂಜಿ ಥಿಯೇಟ್ರಿಗೆ ಹೋದು ಮೂವಿ ತುಯರ ಹೋತಾನೆ. ಅಕ್ಲ ಅರ್ಧರ್ದು ಹಾಕಿದ್ ಬತ್ತೇರೆ ದಾನ ಬಂಡ ಅರವಿಂದ್ ಬೋಲರ್ನ ಕಾಮಿಡಿ ಎಡ್ಡೆ ಅದನಿಗೆ ಬಾಕಿದ ಆಲ್ ಎಡ್ಡೆ ಜನಿಗೆ ಅಕ್ಲ ಅರ್ಧರ್ದು ಬತ್ತೇರಿಗೆ ವಾ ಥಿಯೇಟರ್ ಮನ್ಪುಜಿ. ಇತ್ತೆ ತುಳು ಮೂವಿ ಎಡ್ಡೆ ರೀತಿರು ಗ್ರೋತ್ ಆವೊಂದುಂಡು. ಕೆಲವು ರೀತಿದ ಎಡ್ಡೆ ರೀತಿರು ಮೂವಿ ಬತ್ತಂಡು. ಇದ ಗಿರ್ಗಿಟ್ ಬತ್ತು ಸಮಯ ಅಂಡ್ ಅಡ ಗಿರ್ಗಿಟ್ ಹೆಂಗೆ ಎಡ್ಡೆ ಎತ್ತಂಡು ಆಂಚನೆ ಸರ್ಕಸ್ ಏನು ತುಯ್ಯ ಮೊಬೈಲ್ಡು ತುಯ್ಯ ಹೆಂಗೆ ಆತು ಮಲ್ಲ ಇಷ್ಟ ಆಯ್ತು ಮೂವಿ. ದಾನ ಬಂಡ ಗಿರ್ಗಿಟಿಲ ಸರ್ಕಸ್ಲ ಸೇಮ್ ಸ್ಟೋರಿ ಲೈನ್ ತೋಜೋಂಡು ಅಂಚನೆ ಹೆಂಗೆ ತೋಜಿಂಡು. ಗಿರ್ಗಿಟ್ ಎಡ್ಡೆ ರೀತಿ ಅರವಿಂದ್ ಬೋಲರ್ನ ಕಾಮಿಡಿ, ರೂಪೇಶ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಸೂಪರ್ ಆದೈತೆ. ಹೆಂಗೆ ಸರ್ಕಸ್ ಆತ ಮಲ್ಲ ವರ್ಕೌಟ್ ಆಗ್ತದೆ ದಾನೆ ಪಂಡ ಅವ್ರು ಅಡ್ಲ ಸೇಮ್ ಸ್ಟೋರಿ ಲೈನ್ ಅಂಚ ಹೆಂಗೆ ತೋಜಿಂಡು. ನಿಕ್ಲೆಗೆ ಎಂಚ ತೋಜಿದ್ದು ಕಮೆಂಟ್ ರೀತಿರು ಪನ್ಲೆ. ಸರ್ಕಸ್ ಇಷ್ಟ ಏನೇನ ಗಿರ್ಗಿಟ್ ಇಷ್ಟ ಏನ ಮಾಡಿದ್ರೆ ಕಮೆಂಟ್ ರೀತಿರು ಪನ್ಲೆ. ಈ ಟೈಮ್ ಎಡ್ಡೆ ರೀತಿ ಕೆಲವು ರೀತಿಯ ಕಾಮಿಡಿ ಜೋನರ್ ಮೂವಿ ಅಂತ ಬರ್ಕೊಂಡು ತುಳು ಪಂಡ ಕೋಸ್ಟಲ್ ಉಡ್ಡು ಪಂಡ ಕಾಮಿಡಿ ಜೋನರ್ ಜಾಸ್ತಿ ಒಂಜಿ ಇಂಡ. ಇತ್ತೆ ನಮ್ಮೊಂಜಿ ಕನ್ನಡ ಮೂವಿ ಒಂಜಿ ತುಳು ಮೂವಿ ತುಪ್ಪ ಇತ್ತೆ ನಮ್ಮೊಂಜಿ ತುಳು ಮೂವಿ ತುಯ್ಯರ ಪೋಪ ಅವು ದಾಳ ಎಡ್ಡೆ ಪೂಜಿ ಆಂಡ ನಮ್ಮ ಬತ್ತದ ಮನ್ಪ ಸೂಪರ್ ಮೂವಿ ಮನ್ಪ ಅಂಚ ಪನಿಯರಲ್ಲಿ ಎಡ್ಡೆ ಜನ ಎಡ್ಡೆ ಜೀಮ್ ಪನ್ನುಡು ಅಂಚ ಪಂಡ ಡೈರೆಕ್ಟರ್ ನಕ್ಲೆಗೆ ನೆಕ್ಸ್ಟ್ ಮೂವಿ ಸ್ಟೋರಿ ಮಾಡ್ಪಾರ ಎಡ್ಡೆ ರೀತಿ ಸ್ಟೋರಿ ಮಾಡ್ಪಾರ ಆಪುಂಡು. ಇಜ್ಜನ ಪಂಡಿ ಜನ ಎಡ್ಡೊಂಡು ಪಂಡ ಅವೇ ರೀತಿ ಮೂವಿ ಒಂದೊಂದೇ ಪೋಪ್ಯಾರ ದಾಲ ಎಡ್ಡೆ ಪೂಜಿ ನಮ್ಮ ಎಡ್ಡೊಂಡು ಅಂಚ ಪಂಡೊಂದು ಅಂಚ ಪನಿಯರ. ತುಳು ಮೂವಿಡು 113 ಜಾಸ್ತಿ ಮೂವಿ ಉಂಡು. ಐಟ್ ನಿಕ್ಲೆ ಓ ಮೂವಿ ಇಷ್ಟ ಆಯ್ನ ಪಂಡದು ಕಮೆಂಟ್ ರೀತಿ ಮಾಡಲೆ. ತುಳು ಮೂವಿಡು ಫಸ್ಟ್ ಮೂವಿ ಓ ಪಂಡ ಎನ್ನ ತಂಗಡಿ ತೋಜೋಂಡು ಅಂಚನೆ ಕೋಟಿ ಚೆನ್ನೈ ಮೂವಿಲ ಎಂಕ್ ಇಷ್ಟ ಆಯ್ನ ಒಂಜಿ ಮೂವಿ ಆತಂಡೆ ಅವು ಸೂಪರ್ ಆಯ್ನ ಒಂಜಿ ಮೂವಿ. ಆ ಟೈಮ್ ಆ ರೀತಿ ದೆತ್ತಿದಿರತ್ತ ಸೂಪರ್ ಆಯ್ನ ಒಂಜಿ ಮೂವಿ. ಪೂರ ಮೂವಿ ಸೂಪರ್ ಅಂಡ್ ಕೆಲವು ರೀತಿ ಮೂವಿಯೇ ವರ್ಕೌಟ್ ಆಪ್. ಅಂಚನೆ ನಿಕ್ಲೆಗೆ ಹೂ ಮೂವಿ ಇಷ್ಟ ಏನು ಮಾಡೋದು ಕಮೆಂಟ್ ರೀತಿ ಪನ್ಲೆ ಅವಳ ತುಳು ಮೂವಿ. ಅಂಚನೆ ಇನ್ನಿತ ಲಾಗ್ ಇಷ್ಟ ಲೈಕ್ ಮಾಡ್ಬೇ, ಶೇರ್ ಮಾಡ್ಬೇ, ಕಾಮೆಂಟ್ ಮಾಡ್ಬೇ, ಸಬ್ಸ್ಕ್ರೈಬ್ ಗಿಡತಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬೇ. ಅಡುಂಟ ಪೂರರ್ಗಳ ಬೈ ಬೈ ಅನ್ನೊಂದು ಎಳ್ದುಕ ಗಾಯ್ಸ್ ಪೂರರ್ಗಳ ಸೈನಿಂಗ್.